Hi guys, welcome back to my YouTube channel. Yani tripod detondinenu opening maltondulla. Indu yana Amazon detondini packing mast shock maltedittére. ನಿಕ್ಲೆಗ್ ಎನ್ನ ಫಸ್ಟ್ ಪೇಮೆಂಟ್ ಟ್ರೈಪೋಡ್ ತೊಂದು ಐ ನಿಕ್ಲೆ ಇನಿ ತೂಪ ಒಂದುಲ್ಲ ಎಲ್ ಫಿಟ್ ಉಂಡು ನೆನ್ ಪೂರ ಫಿಟ್ ಮಲ್ಪನ ಚೂರು ಬಂಗ ದಿತ್ತಂಡು ದಾಯ್ ಪಂಡ ಬೊಕ್ಕ ಐಟ್ ವಿಡಿಯೋ ಪೂರ ತೂದು ಫಿಟ್ ಮಲ್ತ ಐ ಬೊಕ್ಕ ಕ್ವಾಲಿಟಿ ಎಡ್ಡುಂಡು ಎತ್ತೈತೆ ಲೈಟ್ ರಿಂಗ್ ಲೈಟ್ ಪೊತ್ತಾಗ ಇಂಚ ಚಾರ್ಜರ್ದ ಮಂಡೆ ಇಪ್ಪುಂಡತ ಇಂದು ತಿಕ್ಕವನ ಇಂದು ನೆಟ್ ತಿಕ್ಕುಜಿ ನೆನ್ ನಮ್ಮ ಚಾರ್ಜರ್ ಇಪ್ಪುಂಡತ ಐತ ಇಂದು ತಿಕ್ಕವಡು ನಿನ್ನ ನೆಟ್ ಇಂದು ಇಪ್ಪುಂಡು 1 minute ಇಂದು ಇಪ್ಪುಂಡು ನೆನ್ ತಿಕ್ಕವಡು ತಿಕ್ಕದು ಪ್ಲಗ್ ತಿಕ್ಕದು ಐ ಬುಕ್ಕ ಮೂಲ್ ಬಟನ್ ಇಪ್ಪುಂಡು ಬಟನ್ ನೆನ್ ಆಫ್ ಆನ್ ಐ ಬುಕ್ಕ ಮೂಚಿ ನೆಟ್ ಪೊತ್ತುಂಡು ಐತ ಬಟನ್ ಇಪ್ಪುಂಡು ನೆನ್ ಒತ್ತುಂಡು ಆನ್ ಇಂದು ಒಂಜಿ ಇಂದು ರಡ್ಡು ಇಂದು ಒಂಜಿ ದೆತೊನೋಡು ಒಂದು ಇತ್ತುಂಡು ದುಂಬುದ ಟ್ರೈಪೋಡ್ ಇತ್ತುಂಡು ಅವು ಒಂಚೂರು ಪೋತುಂಡು ಐ ಕ್ಯಾನ್ ಈ ಟ್ರೈಪೋಡ್ ದೆತೊನ್ನಿ ಇಂದು ಯಾನು ಒಲ್ಪ ದೆತೊಂಡೆ ಪಂಡ ಕ್ಯಾಶ್ ಕರೋ ಆ್ಯಪ್ ಡೌನ್ಲೋಡ್ ಮಲ್ತದು ಐಟ್ ಮಾತ ಆ್ಯಪ್ಲ ತಿಕ್ಕೊಂಡು ಅಮೆಝಾನ್ ಫ್ಲಿಪ್ಕಾರ್ಟ್ ಅಜಿಯೋ ಮಿಂತ್ರಾ ಮಾತ ಆ್ಯಪ್ಲ ತಿಕ್ಕೊಂಡು ಐಟ್ ಪೋದು ದೆತೊಂಡ ನಮಕ್ ಎಕ್ಸ್ಟ್ರಾ ಆಫರ್ಲ ತಿಕ್ಕೊಂಡು ಅಂಚನೆ ನಮದೆ ತೊನ್ನ ಪ್ರಾಡಕ್ಟ್ ದ ಕಮಿಷನ್ ನಮಕ್ಕೆ ಬರ್ಪುಂಡು ಕ್ಯಾಶ್ ಕರೋ ಆ್ಯಪ್ ದ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ನಿಕ್ಲೆ ಬೋಡಿತಂಡ ಡೌನ್ಲೋಡ್ ಮಲ್ಪಲೆ ಐಟ್ ಬೇತೆ ಬೇತೆ ಆ್ಯಪ್ ತಿಕ್ಕೊಂಡು ಐಟ್ ಪೋದು ಶಾಪಿಂಗ್ ಮಲ್ಪೊಲಿ ಆ್ಯನ್ ಕೇತು ಕೊರಿಯಪ್ಪ ನನ್ನ ಸ್ಕ್ರೀನ್ ಪಾಡ್ವೆ ಐತ ಕಮಿಷನ್ ಎಂಕ್ 5 ರೂಪಾಯಿ ಎಂಕೆ ಕ್ಯಾಶ್ ಕರ ಒಬ್ಬತ್ತ ಆ್ಯಡ್ ಆತುಂಡು ಅವು 250 ಆನಗ ನಮ್ಮ ಅಕೌಂಟ್ಗೂ ನಮ್ಮ ಬ್ಯಾಂಕ್ ಅಕೌಂಟ್ಗೂ ಡ್ರಾ ಮಲ್ಪೊಲಿ ಕ್ಯಾಶ್ ಕರ ಫಸ್ಟ್ ಡೌನ್ಲೋಡ್ ಮಲ್ಪನಾಗ 25 ರೂಪೀಸ್ ತಿಕ್ಕೊಂಡು ಯಾನು ಜಾಸ್ತಿ ಮುಲ್ಪನೆ ದಾಯಿ ವಿಡಿಯೋ ಮಲ್ಪನಿ ಪಂಡ ಮುಲ್ಪ ಬೊಲ್ಪು ಜಾಸ್ತಿ ಬೋರುಂಡು ಬೊಕ್ಕ ಬಾಕಿ ತಿಕ್ಕಡಾತ್ ಬೊಲ್ಪ ಬೂರ್ಜೆ ಐಕೋಸ್ಕರ ಮುಲ್ಪನೆ ಜಾಸ್ತಿ ವಿಡಿಯೋ ಮಲ್ಪನಿ ಯಾನ್ ಫಸ್ಟ್ ಪೇಮೆಂಟ್ ದಾದ ದೆತೊಂದೆ ಪಂದ ನಿಕ್ಲೆ ತೂಪ ಪಂದಿತ್ತೆ ಐಕೋಸ್ಕರ ಇಂದು ದೆತೊಂದೆ ಬೊಕ್ಕ ದಾದ ದೆತೊಂದಿಜ್ಜೆ ಯಾನ್ ನಿಕ್ಲೆ ಲಿಂಕ್ ಬೋರ್ಡ್ ಇತ್ತಂಡ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಐ ಬೊಕ್ಕ ಕ್ಯಾಶ್ ಕರೋದ ಲಿಂಕ್ಲೆ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಬೊಕ್ಕ ಕೆಲವು ಜನ ಕೇಂದಿತ್ತಾರೆ ಇರು ಓ ಆ್ಯಪ್ಡು ಎಡಿಟಿಂಗ್ ಮಲ್ಪುನಿಂದು ಒಯ್ಟ್ ಎಡಿಟಿಂಗ್ ಮಲ್ಪೆ ಪಂಡದು ನಾನು ಒಂಜಿ ಸಪ್ರೇಟ್ ವಿಡಿಯೋ ಮಲ್ಪೆ ಐಟ್ ಯಾನ್ ಪನ್ಪೆ ಒಯ್ಟ್ ಎಡಿಟಿಂಗ್ ಮಲ್ಪೆ ಅಂದು ಐನಾತ್ ಬೇಗ ವಿಡಿಯೋ ಮಲ್ಪೆ ಮಸ್ತ್ ಜನ ಕಮೆಂಟ್ ಪಾಡೊಂದಿತ್ತಾರೆ ಐಕೋಸ್ಕರ ಮುರನಿ ಫಸ್ಟ್ ಪೇಮೆಂಟ್ ವಿಡಿಯೋ ಪಾಡ್ದಿತ್ತೆ ಐಟ್ ಕೆಲ ವಿಷಯ ಶೇರ್ ಮಾಡ್ತಿತ್ತೆ ನಿಕ್ಲ ಮಾತೆರ್ಲೆಂಗ್ ಬ್ಲೆಸ್ ಮಾಡ್ತಾರೆ ಐ ಬೊಕ್ಕ ಎಡ್ಡೆ ಕಮೆಂಟ್ ಪಾಡ್ದಾರೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ಸಪೋರ್ಟ್ ಮಾಡ್ತೊಂದಿಪ್ಪಲೆ
ಚೂರು ಕೋಲ್ಡ್ ಆತ ನಂಚ ನಿಕ್ಲ ಕಮೆಂಟಿಗೆ ರಿಪ್ಲೈ ಕೊರ್ರೆ ಆತಿಜಿ 4 ದಿನ ಅಂಡು ಕೋಲ್ಡ್ ಆದು ನಿಕ್ಲಿನ ಸಪೋರ್ಟ್ ಪ್ರೀತಿ ಏಪಲ ಇಂಚನೆ ಪಡ್ ನಿಕ್ಲಿನ ತೊಳುದಾಂಡದ ಪೊನ್ನಾಗ ಇಂಚನೆ ಸಪೋರ್ಟ್ ಮಾಡ್ತಂದು ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ನಾನಂಚು ವಿಡಿಯೋದ ಟಿಕೆ ತಿಕ್ವೆ ಆತ ಟೇಕ್ ಕೇರ್ ಬಾಯ್